ಬೆಂಗಳೂರಕಂಬಲ ಇತ್ತ ನಮ್ಮ ತುಳುನಾಡು ಮಾತ್ರ ಇಡೀ ರಾಜ್ಯಡು ಒಂಜೇ ಒಂಜಿ ವಿಚಾರದ ಬಗ್ಗೆ ಕೇಂದ್ರ ಬರೋದು ಓ ಪಂಡ ಬೆಂಗಳೂರದ ಕಂಬಳದ ಸೀಸನ್ ಇತ್ತು ಆಲ್ರೆಡಿ ಸ್ಟಾರ್ಟ್ ಒಂದೇ ದಿನ ಸ್ಟಾರ್ಟ್ ಆಪುಂಡು ಆಂಡ ಮಾತೆರ್ನ ಗಮನ ಈ ಸರ್ತಿ ಒಯ್ತ ಮಿತ್ತು ಉಂಡು ಪಂಡ ಅವು ಬೆಂಗಳೂರು ನಡಪುನಂಚಿನ ಕಂಬಳದ ಮಿತ್ತು ಇಂದುವೆ ನವೆಂಬರ್ 24, 25, 26 ತಾರೀಕು ನಡಪುನಂಚಿನ ಬೆಂಗಳೂರು ಕಂಬಳಗಿ ಇತ್ತೆ ಆಲ್ರೆಡಿ ಒಂಜಿ ರೀತಿ ಚಾಲನೆ ತಿಕ್ಕದನಂದು ಪನ್ನುಲಿ ಎಂಚಾಂದು ಪಂಡ ಇತ್ತೆ ಆಲ್ರೆಡಿ ಕರೆ ಮುಹೂರ್ತ ಮಂತದೇರು ಭೂಮಿ ಪೂಜೆ ಮಲ್ತದೇರು ಬೆಂಗಳೂರದ ಅರಮನೆ ಮೈದಾನದಾದೊಂಡು ಅಲ್ಪ ಅಭೂತಪೂರ್ವವಾದ ಬೇತೆ ಬೇತೆ ಕಾರ್ಯಕ್ರಮದೊಟ್ಟಿಗೂ ಕಂಬಳ ನಡಪೆರುಂಡು ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲಾ ಕಂಬಳ ಸಮಿತಿ ಅಂಚನೆ ತುಳುಕೋಟ ಬೆಂಗಳೂರು ಅಂಚನೆ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದ ಬೇತೆ ಬೇತೆ ಸಂಘ ಸಂಸ್ಥೆನ ಸಹಯೋಗಡು ಬೆಂಗಳೂರು ಕಂಬಳ ಸಮಿತಿದ ಒಂಜಿ ಪ್ರಾಯೋಜಕತ್ವಡು ಆಯೋಜನಡಿ ಒಂಜಿ ಕಂಬಳ ನಡಪೆರಪ್ಪು ನಾವು ಸೊ ಅಂಚಾದ ಇನ್ನಿತ ಮಟ್ಟಿಗೆ ತೂಂಡ ನಮಕ್ ಕರೆ ಮುಹೂರ್ತ ಆತಂದ್ರೆ ಒಂಜಿ ರೀತಿ ಬೇಲೆ ಶುರು ಆತನಂದು ಪನೋಲಿ ಸೊ ನೆತ್ತ ರುವಾರಿ ಏರಂದು ಪಂಡ ಈ ಸರ್ತಿ ಪುತ್ತೂರದ ಶಾಸಕರಾದ ಗೆಂದಿನಾರು ಅವತ್ತಂದೆ ಉಪ್ಪಿನಂಗಡಿಡ್ ಕಂಬಳನ ಆಯೋಜನೆ ಮಲ್ತನ ಅಂಚಿನ ಒಂಜಿ ಅನುಭವ ಇತ್ತನಾರು ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ಸಮಿತಿದ ಅಧ್ಯಕ್ಷರಾದಿತ್ತನಾರು ಮಾತ್ರ ಹತ್ತು ಇನಿ ನಮ್ಮದಾದ ಕಂಬಳ ಮಲ್ತೊಂದುಲ್ಲ ಅಂದು ಕಂಬಳ ಇತ್ತೆ ನಮ್ಮ ಒನ್ಪೇರ ಸಾಧ್ಯ ಆವಡೊಂದಂಡ ಸುಪ್ರೀಂ ಕೋರ್ಟ್ ಮುಟ್ಟ ಪೋದು ಕಂಬಳದ ಪರವಾದ ಹೋರಾಟ ಮಲ್ತದು ಇನಿ ಮಾತೆರ್ಲ ಒಂಜಿ ಕಂಬಳನ್ನು ಎಂಜಾಯ್ ಮಲ್ಪನಂಚಿನ ಒಂಜಿ ವಾತಾವರಣ ಸೃಷ್ಟಿ ಮಲ್ತಿನಾರು ಅಶೋಕ್ ರೈಕಲ್ ಸೊ ಬೆಂಗಳೂರು ಕಂಬಳ ಅಂದು ಪಂಡ ಭಾರಿ ಕ್ಯೂರಿಯಾಸಿಟಿ ಉಂಡು ಅಲ್ಪ ಬೆಂಗಳೂರು ಕನ್ನಡದ ಕ್ಲುಪ್ಪುನು ನಮ್ಮ ಕಂಬಳ ಎಂಚ ಸಕ್ಸಸ್ ಆವ ಮಸ್ತ್ ಡೌಟ್ಸ್ ಉಂಡು ಅದು ನಂಡು ಎಂಚ ಮಲ್ಪೇರು ಕರೆ ಇಜ್ಜಿ ನೀರ್ದ ವ್ಯವಸ್ಥೆ ಎಂಚ ಮಲ್ಪೇರು ಅಲ್ತ ಎರುಕ್ಲೇನ್ ಎಂಚಲ ಎತ್ತೊಂದು ಬರ್ಪೇರು ಮಸ್ತ್ ಮೀಟಿಂಗ್ ಆತಂಡು ಮತ್ತೆಲ್ಲ ಹಂತವಾದ ತೆರಿಪ ಒಂದು ಬೈದೇರು ಸೊ ಒಟ್ಟು ನೆತ್ತ ಬಗ್ಗೆ ಒಂಜಿ ಟೋಟಲ್ ಅದು ನಮಕ್ ಮಾಹಿತಿ ಕೊರ್ರೆ ಇನ್ನಿನ ಮೊಟ್ಟಗೂ ಶಾಸಕರ ಏನಂಚಿನ ಅಶೋಕ್ ಕುಮಾರ್ ರೈ ಉಳ್ಳೇರೊಂದು ಪನೊಂದು ಸುರುಕಾದಾರಿನ ಮುಖ್ಯಡ್ ಕಾರ್ಯಕ್ರಮ ಗೆತ್ಕೊಂಡು ಸರ್ ಸ್ವಾಗತ ನಮಸ್ಕಾರ ಕರೆ ಮುಹೂರ್ತ ಆತಂಡ್ರಿ ಮಸ್ತ್ ಜನ ಸೇರಿಯರು ಉಪಮುಖ್ಯಮಂತ್ರಿಗಳು ಬತ್ತಿತ್ತೇರು ಎಡ್ಡೆ ಪಾತ್ರನ್ನು ಪಂಡೇರು ಬತ್ತಿನ ಮಾತ ಬಿನ್ನೇರಲ್ಲ ಒಂಜಿ ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿ ಪರಂಪರೆಯನ್ನು ಒಂಜಿ ಒರಿಪಾವನಂಚಿನ ಮಾತ್ರ ಇಡೀ ರಾಜ್ಯಕ್ಕೆ ತೆರಿಪಾವನಂಚಿನ ಒಂಜಿ ಪ್ರಯತ್ನದ ಬಗ್ಗೆ ಒಂಜಿ ಪುಗಾರಿಯರು ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸ್ಯಾರು ಎಂಚಾವೊಂದು ಕರೆ ಮುಹೂರ್ತ ಪುರಾಂಡ್ ಎಂಚಾವೊಂದು ತುಲೈತೆ ಒಂಜಿ ತಿಂಗೊಲಾನು ಬ್ಯಾಂಗ್ಳೂರು ಕಂಬಳ ನಮ್ಮ ಕಂಬಳ ಅಂದ ಒಂಜಿ ಪುದಾರದೀತು ನಮ್ಮ ಕಂಬಳ ಬ್ಯಾಂಗ್ಳೂರು ಮಲ್ಪೊಂಡು ಬಣ್ಣದ ಎಂಕ್ಲ ಸಾಧಾರಣ ಒಂಜರ ತಿಂಗಳು ಒಂಜಿ ಆಲೋಚನೆಯನ್ನು ಆಲೋಚನೆ ಮಲ್ತಿರೋದು ಇನಿ ಮುಟ್ಟ ಬಹುಶಃ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಮಾತ ದೇವರನ್ನ ಆಶೀರ್ವಾದನ ಗೊತ್ತಿತ್ತು ಓಲು ಪೋಯಿನಲ್ಪ ಎಂಕ್ಲಿಗೆ ತಡೆಯಂದಿಜ್ಜಿ ಈ ಜಾಗೇನು ಮಾತ ಕೊಡ್ಲ ಅನುಕೂಲ ಈ ಜಾಗೇನು ಈ ಕಂಬಳದ ಈ 48 ಎಕರೆ ಜಾಗೆ ತಿಕ್ಕೊಡುದಾಂಡ ಇನಿ ಇತಿಹಾಸಡು ನಮ್ಮ ಪ್ಯಾಲೇಸ್ ಗ್ರೌಂಡ್ ದಕ್ಲೆ ಬಂದ್ಪೇರು ಇನಿ ಇತಿಹಾಸಡು ನಮ್ಮ ಈ ಕಂಬಳದ ಈ ಜಾಗೇನು 48 ಎಕರೆ ಜಾಗೇನು ಒಂಜಿ ಸಂಘಟನೆಗೆ ಒಂಜಿ ಕಾರ್ಯಕ್ರಮ ಕೊರ್ನ ಇತಿಹಾಸನೇ ಇಜ್ಜಿ ಇನಿ ಮಾತ ಅವಳ ಈ ಪ್ಯಾಲೇಸ್ ಗ್ರೌಂಡ್ ಎಂಚಿನ ಉಂಡು ನೆಟ್ಟು 2-3 ಜನ ಪಾಲುದಾರರೆಲ್ಲ ಉಳ್ಳೇರು ಇನಿ ಆ ಪಾಲುದಾರರೆಲ್ಲ ಪೂರ ಬತ್ತೆ ನಮ್ಮ ಒಟ್ಟಿಗೆ ವೇದಿಕೆ ಕುಳ್ಳುದು ಇಡೀ ಕಂಬಳಗೆ ನಂಗೆ ಸಹಕಾರ ಕೊರಡು ಕಂಬಳನ ಪೊರ್ಲು ನಡಪೋಡು మన ಮಾತೆಲ್ಲ ಸಹಕಾರ ವ್ಯಕ್ತಪಡಿಸದೆ ಈ ರೀತಿಯಲ್ಲಿ ನಮಗೆ ಒಂದು ಸ್ಪಂದನೆ ತಿಕ್ಕೊಂದಿಪ್ಪನಾಗ ಜೊತೆಟ್ಟು ತುಳು ಸಂಘಟನೆಗಳು ತುಳು ಬಾಂಧವ್ಯರು ಈ ಭಾಗದ ಕರ್ನಾಟಕದ ರಾಜ್ಯದ ಮಾತ ಸಂಘಟನೆಗಳು ಇನಿ ಮಾತ ಸಂಘಟನೆ ಪ್ರಮುಖರು ಬರ್ತಾರೆ ಬಟ್ ಈ ತುಳು ತಾಕಲು ಮಾತ್ರ ಅತ್ತೆ ಬಾಕಿದ ಸಂಘಟನೆ ಎಲ್ಲ ನಮ್ಮ ಒಟ್ಟು ಕೈ ಜೋಡಿಸೋಣ ಅಂಚನೆ ಕೆಲಸ ಬಂದ ಒಂದು ಭಾರಿ ಸಂತೋಷ ಎಂಕ್ಲಿಗೆ ಭಾರಿ ಉತ್ತೇಜನ ಕೊಡೊಂದುಂಡು ನನಾದ ಪೊರ್ಲುಡು ಕಂಬಳ ಮಲ್ಪಳೆ ಇನಿ ಎಂಕ್ಲ ಇನಿ ರಾಜ್ಯದ ಉಪಮುಖ್ಯಮಂತ್ರಿಗಳು ಬರುವೇರು ಬಂಡದು ಎಂಕ್ಲ ಕೋಡೆ ಮುಟ್ಟದ ಆಲ ನಿಗದಿ ಇಜ್ಜಾನೆ ಕೋಡೆ ನಿರೀಕ್ಷೆನೇ ಇಜ್ಜಾನೆ ಕೋಡೆ ಎಂಕ್ಲ ಬಯ್ಯಗೆ ಪೋದು ಆರೇನು ಲೆಪ್ಪುಣಂಚಿನ ಕೆಲಸ ನೀವು ಕಂಬಳ ಮಾಡೋದು ಅಂತ ಇಡೀ ರಾಜ್ಯದಲ್ಲಿಯೇ ಕಂಬಳ ಅಂತಾರೆ ನಾನು ಕೂಡ ಬರ್ತೇನೆ ನಾನು 10 ನಿಮಿಷದಲ್ಲಿ ಬಂದು ಹೋಗ್ತೇನೆ ಅಂತ ಬಂದೆ 10 ನಿಮಿಷ ಹೋದು ಎಂಕಲ್ ನೋಟಿಗೂ ಸುಮಾರು 2-3 ಗಂಟೆ ಒಟ್ಟು ಎಂಕಲ್ ನೋಟಿಗೆ ಇತ್ತಿನ ಕೆಲಸ ಮಾಡ್ತೇನೆ ಪೊರ್ಲುದ ವಿಚಾರ ಅಂತ ಬಂದ ಎಂಕಲಿಗೆ ಭಾರಿ ಸಂತೋಷ ಚಾಲ ನೆಡ್ಡ ರೀತಿ ತಿಕ್ಕಿದ್ದೀನಿ ಮನ್ಪಡ ಭಾರಿ ಸಂತೋಷ ಓಕೆ ಮತ್ತೆ ಭೂಮಿ ಪೂಜೆ ಅಂದು ತೊಟ್ಟುಗು ಗಂಗಾ ಪೂಜೆ ಅಲ್ಲ ಇಂದು ಪಂಡ ಮುಲ್ಪದ ಸಂಪ್ರದಾಯ ನಾತ್ ಕರೆ ಪೂಜೆ ಅಂದ್ ಪಂಡ ಮೂಲ ಭೂಮಿ ಪೂಜೆ ಅಂದ್ ನೆತ್ತ ಇಂದೆಲ್ಲ ಬಾರಿ ಕ್ರಮೋಟ ಮಲ್ತದುಂಡು ಹೊರ ದೇವರನ್ನ ಪೂಜೆ ಮಲ್ತದು ಸೊ ನೆತ್ತ ಪುರ ಯೋಚನೆ ಚಿಂತನೆ ಭೂಮಿ ತಾಯಿನಿ ಮುಟ್ಟುನಗ ಭೂಮಿ ತಾಯಿಗೆಲ್ಲ ಒಂಜಿ ಪೂಜೆ ಮಲ್ಪೋಡು ಕರೆ ಪೂಜೆ ಬಂಡ ಕರೆ ಮೂಡ್ತ ಭೂಮಿ ಪೂಜೆ ಬಂಡ ಬಾಜಿ ಭೂಮಿನ ಒಂಜಿ ಒಕ್ಕುದಾಡ ಒಂಜಿ ಪೂಜೆ ಮಲ್ಪಣ ಮಾತೆಗಳ ಒಂಜಿ ಪೂಜೆ ಮಲ್ಪೋಡು ಮನ್ಪಣ ಮುಲ್ಪದಕ್ಕಲ ಒಂಜಿ ವಿಚಾರ ಭಾರಿ ಸಮಯದಿಂಚಿ ಮುಲ್ಪ ಒಬ್ಬೇ ದೇವತಾ ಕಾರ್ಯಕ್ರಮ ಮುಲ್ಪ ಆತಿಜಿ ಜಾಗೆಡ್ ಮಾತ ದೇವರೆಲ್ಲ ಪುರ ಸ್ಮರಣೆ ಮಲ್ತೊಂದು
ಮಾತೆನೆಲ್ಲ ಆಶೀರ್ವಾದ ಬೋಡು ನಮ್ಮ ಊರ್ದ ದೇವರನ್ನಕಲ್ಲ ಆ ದೃಷ್ಟಿಕೋನದ ಒಂದು ನಮ್ಮ ಮಾತಾ ಪೂಜೆಲ್ಲ ಮಲ್ತದೆ ಇನ್ನು ಕರೆ ಮೂರ್ತಿ ಮಲ್ಪನ ಕೆಲಸ ಮಾಡ್ದ. ಓಕೆ ಬೆಂಗಳೂರದ ಕಂಬಳ ಬಂಡ ಅರಮನೆ ಮೈದಾನ ಟಾಪುನ ಗೊತ್ತುಂಟಂತೆ ಮೂಲು ಕರೆ ಇಂಚ ಮಲ್ಪರು ಕರೆ ಉಂಡ ಅಂದೊಂದು ಪ್ರಶ್ನೆ ಬಹುಶಃ ಆಲ್ರೆಡಿ ಬೇಲೆ ಶುರುವಾತ ತೂಲಿ ನಮ್ಮ ಎಂಚ ಕರೆ ಬರ್ಪುಣ ಸರ್ ಏತು ಉದ್ದೋಪುಣ ನಮ್ಮ ಊರ್ದ ಕಂಬಳದ ಕರೆಕಲ್ ಉದ್ದೋಪುನ ನಮ್ಮ ಊರುಡು ಕರೆ ಮಲ್ಪುನಗ ಎಂಚಿನ ಆಪುಣ ಬಂಡ ನಮ್ಮ ಒಂಜಿ ಈತೆ ಎಕರೆ ಡಿಪ್ಪು ನಮ್ಮ ಆಜಿ ಎಕರೆನ 7 ಎಕರೆ ನಮ್ಮ ಪೂರ ಜಾಗೆಲಿ ಒಂದು ವಿಶಾಲವಾದ ಜಾಗ ಇರುತ್ತುವರ್ನ ಸುಮಾರು 40 ಎಕರೆ ಜಾಗೆ ಉಂಟು ಬರೇಡ್ತಾರೆ ಬಾರಿ ಪೂರದ ವಿಶಾಲವಾದ ಜಾಗೆ ಜನ ಪಾರ್ಕಿಂಗ್ ದ ವ್ಯವಸ್ಥೆಗೆ ಸುಮಾರು 1000 ಕಾರು ಅಂತಾರೆ ಈ ಭಾಗಡು ಪಾರ್ಕಿಂಗ್ ವ್ಯವಸ್ಥೆ ಆ ಪಾರ್ಕಿಂಗ್ ಅಲ್ಪಾರ್ದೆ ಇಂಚ ನಡತೊಂದು ಬರ್ಪುಣಂಚಿನ ವ್ಯವಸ್ಥೆ ಉಲಾಯ್ಕೆ ಅವಳ ವ್ಯವಸ್ಥೆ ಜೋಡಣೆ ಮಾಡ್ತಾರೆ VIP ನಕಲಿಗೆ ಬರಿಯಾರ ಈ ಭಾಗದ್ದು VIP ನಕಲಿಗೆ ಬರಿಯಾರ ಈ ಭಾಗದ್ದು ವ್ಯವಸ್ಥೆ ಮಾಡ್ತದ್ದು ಇಂಚು ದಾಖಲೆ ಬರೋಳಿ VVIP ನಕಲಿಗೆ ಬರೆಯಲ್ಲ ಈ ಭಾಗದ್ದು ನಮ್ಮ ಜಾಗೆ ಮಲ್ತಂದು ಈ ಭಾಗದ ಡೈರೆಕ್ಟ್ ಬತ್ತು ವೇದಿಕೆಗೆ ಬರ್ಪುಣಂಚಿನ ವ್ಯವಸ್ಥೆ ಮಾಡ್ತಾರೆ. ಒಟ್ಟುಡು ರಾಜ್ಯದ ಗಣ್ಯ ವ್ಯಕ್ತಿ ನಕಲು ಬರ್ಪೇರು ಫಿಲ್ಮ್ ಇಂಡಸ್ಟ್ರಿದ ಮಲ್ಲ ಆ್ಯಕ್ಟರ್ ನಕಲು ಆ್ಯಕ್ಟ್ರೆಸ್ ನಕಲು ಬರ ಬರ್ಪೇರು ಅಂಚೆ ನಮ್ಮ ಜನಕ್ಕುಲ್ಲ ಅಂಚೆ ಸುಮಾರು 25 ಜೊತೆ ಎರುಕುಲ್ಲ ಮೊದಟ್ಟು ಭಾಗವಹಿಸಬಹುದು ಮಂಕಲ್ನ ಉದ್ದೇಶ ಐತಿ ಕಂಬಳನ್ನು ಇಡೀ ಜನತೆಗೆ ಇಡೀ ವಿಶ್ವಕ್ಕೆ ತೋಜಾವಡು ಓಲ್ಲ ಒಂಜಿ ಹಾಕ್ಲಿಕ್ಕೆ ವ್ಯತ್ಯಾಸ ಒಂದು ಲೆಕ್ಕ ಹಾಕ್ಲೇನು ಅತಿಥಿಕಾರ ಅಂತ ಸ್ವೀಕಾರ ಮಾಡ್ಬೋದು ಇಡೀ ಕುಟುಂಬ ಸಮೇತ ಬರ್ತದೆ ಆ ಕಂಬಳನ್ನು ತೂಪಲೆಕ್ಕ ಅವಡು ಐಕೆ ಬೊಡಾಯಿನ ಫುಲ್ಲು ಗ್ಯಾಲರಿನ ತುಳಿ ಈ ಭಾಗಕ್ಕೆ ಫುಲ್ಲು ತರೇಡ್ತಾರೆ ಗ್ಯಾಲರಿ ಮಲ್ಪುಣ ಅಂಚನ ವ್ಯವಸ್ಥೆ ಮಾಡ್ತೀವಿ. ನಮ್ಮ TV ಟವರ್ TV ಟವರ್ ಉಂಟು ಇದು ಅಂಚು ತೋಲಿ TV ಟವರ್ ಈ ಭಾಗದ TV ಟವರ್ದ ಬಾಗಿಡೆ ಅಲ್ಪ ಒಂಜಿ ಗೇಟ್ ಉಂಟು ಆ ಗೇಟ್ ಎಪೋಲ ಬಂದ ಆದಿಪ್ಪುಂಡು VVIP ನಕಲೆ ಅವಲೇ ಬರ್ತದೆ ವೇದಿಕೆಗೆ ಮಲ್ತದೆ ವೇದಿಕೆ ಸೀದಾ ವಾಪಸ್ ಹೋಗ್ಲಿಕ್ಕೆ ಅಲ್ಪ ವ್ಯವಸ್ಥೆ ಮಾಡ್ತೀವಿ ಬಾ ಡಿಸ್ಟರ್ಬೆನ್ಸ್ ಹೆಜ್ಜೆ ಈ ಭಾಗಕ್ಕೆ ತುಯ್ಯಾರ್ನ ನಮ್ಮ ತುಲೆ ಮುಲ್ಪಾಡ್ದ ಗಾಯತ್ರಿ ಹಾಲ್ ಉಂಟು ಗಾಯತ್ರಿ ಹಾಲ್ ಅಲ್ಪಾಡ್ದು ಮಾತೆರೆಗಳ ಎಂಟ್ರಿ ಆಗಿ ಬತ್ತಲೇಕೊಂಡೆ ಮುಲ್ಪ ನಮ್ಮ ಮಲ್ಲ ಸ್ಟಾಲ್ ಈ ಮಿತ್ತದ ಜಾಗ ಗ್ರೌಂಡ್ ಎಂಚಿನ ಒಂಜಿ 16 ಎಕರೆ ಜಾಗ ಉಂಟು ಆ ಗ್ರೌಂಡ್ ಪೂರ ಸ್ಟಾಲ್ ಮಲ್ಪ ಪೂರ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಆಹಾರ ಪದಾರ್ಥಗಳು ಎಂಚಿನ ಉಳ್ಳು 125 ಸ್ಟಾಲ್ ಮಲ್ತದೆ ಇಟ್ಟು ನಮ್ಮ ಪೂರ ವೆಜ್ಜಿ ನಾನ್ ವೆಜ್ಜಿ ತಿಂಡಿ ತಗಲಿ ಪೂರ ಇತ್ತೇನೆ ಐನ ಎಂಕಲಿಗೆ ಸ್ಟಾಲ್ ಬಂತೇನೆ ಐನ ಅಲ್ಪ ಮಲ್ಪುಣ ವ್ಯವಸ್ಥೆ ಮಲ್ಪು ಐನ ರಡ್ ಮದಿಕೆದ ಫುಡ್ ಕೋರ್ಟ್ ಐನ ಮಧ್ಯದ ಪೂರ ಮಾತೆರೆಗಳ ಕುಳ್ಳು ನಂಚಿನ ವ್ಯವಸ್ಥೆ ಮಾಲ್ಡ್ ಪೂರ ತುದಿಪ್ಪರ್ ಆ ಕಾನ್ಸೆಪ್ಟ್ ಸುತ್ತ ಫುಡ್ ಕೋರ್ಟ್ ಮಧ್ಯೋಡು ಕುಳ್ಳುದು ಒಣಸು ಮಲ್ಪಲೆಕ್ಕ ವಾಶ್ರೂಮ್ ಟಾಯ್ಲೆಟ್ ಪೂರ ಆಬರಿಟೆ ಮಲ್ಪು ಮಧ್ಯೋಡೊಂಜಿ ವೇದಿಕೆ ಎಲ್ಲ ಮಲ್ಪು ಆ ವೇದಿಕೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಫುಲ್ಲು ನಿರಂತರ ನಡ್ತೊಂದಿಪ್ಪು ಫಿಲ್ಮ್ ಆ್ಯಕ್ಟರ್ ನಕ್ಷನಗಳು ಸೇರ್ದಿಲ್ಲ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಭಾಗದ ಯಕ್ಷಗಾನ ಇಪ್ಪು ಭೂತಕೋಳ ಇಪ್ಪು ಈಜಿನಾಂಡ ನಾಟಕಗಳು ಇಪ್ಪು ಬೇತೆ ಬೇತೆ ದಿನ ವಿಚಾರನು ಅಲ್ಪ ತೋಜಾವಣ ಅಂಚಿನ ಕೆಲಸನೂ ಮಲ್ಪ ಅಂಚ ಅಲ್ಪಲ ಕಾರ್ಯಕ್ರಮ ನಡ್ಕೊಂಡು ಮುಲ್ಪಲ ಕಂಬಳದ ಕಾರ್ಯಕ್ರಮ ವೇದಿಕೆ ನಡ್ತೊಂದಿಪ್ಪುಂಡು ಇಂಚಿರ್ದು ಗ್ಯಾಲರಿ ಮಲ್ಪು ಈ ತರೇಡ್ತಾರೆ ಸಾಧಾರಣ ಒಂಜಿ 15,000 ಜನ ಕುಲ್ಯರ ಸ್ವಲ್ಪ ಗ್ಯಾಲರಿ ಆಪುಂಡು ಗ್ಯಾಲರಿದ ಪಿರೌಡು ಜನ ಕುಲಿಪು ಆ ಬರಿಟ್ಟು ಪಾಸಿಂಗ್ ಇಪ್ಪುಂಡು ಈ ಸೈಟ್ ಜನರಲ್ ಕ್ರೌಡ್ ಏರ್ಲ ಬರೋಳು ಏರ್ಲ ಪೋಲಿ ಮತ್ತು ಒಂಜೆಟ್ ಎಂಟ್ರಿ ಬುಕ್ ಒಂಜೆಟ್ ಎಕ್ಸಿಟ್ ಮಲ್ಪರ ವ್ಯವಸ್ಥೆ ಮಾಡ್ತದೆ ಒಂಜಿ ರೀತಿ ಕ್ರಿಕೆಟ್ ಸ್ಟೇಡಿಯಂದ ಲೆಕ್ಕ ಹಾಪುಣ ಕ್ರಿಕೆಟ್ ಸ್ಟೇಡಿಯಂದ ಲೆಕ್ಕನೆ ಕ್ರಿಕೆಟ್ ಸ್ಟೇಡಿಯಂ 50,000 ಜನ ಮಾತ್ರ ಕುಲ್ಯರ ಹಾಪುಡು ಮುಲ್ಪ ಎಂಕ್ಲ 7-8 ಲಕ್ಷ ಜನ ಫುಲ್ಲು ದಟ್ಟು ವ್ಯವಸ್ಥಿತವಾದ ಮಲ್ಪೊಡುನುಲ್ಲು ಇನ್ನು ಕರೆ ಮೂಡ್ತಾ ಆತನು ನಿಗ್ಲು ತೋಳಿ ಕರೆತ ಲೈನ್ ಇತ್ತೇನೆ ಪಾಡ್ದ ನಮ್ಮ ಏರು ಕುಡ್ಲಾರ್ದು ಮಲ್ಲ ತಂಡ ಬೈದೇನೆ ಆಕಳು ಇತ್ತೇನೆ 10 ನಿಮಿಷದ ಕರೆ ಮಲ್ಪಡ ಕರೆತ್ತ ತಂಡ ನಿರ್ಮಾಣ ಮಲ್ಪರ ಮಾರ್ಕಿಂಗ್ ಕೂಡ ಶುರು ಮಲ್ತದೆ ಅಲ್ಪ ಮಾರ್ಕಿಂಗ್ ಅವನುಂಟು ನನ್ನ ಒಂಜಿ 10 ದಿನೊಟ್ಟು ಪೊರ್ಲುದ ಈ ಕರೆನ ನಿರ್ಮಾಣ ಮಲ್ಪಣ ಅಂಚಿನ ಕೆಲಸ ಹಾಪುಂಡು ದುಮ್ಮದ ನಮ್ಮ ಅಲ್ಪದ ಕರೆಕಲ ಮುಲ್ಪದ ಕರೆಕಲ ಸುಮಾರು ವ್ಯತ್ಯಾಸಲು ಇಪ್ಪು ದಯಬಣ್ಣ ಮುಲ್ಪ ಭೂಮಿ ಹಂಚೊಂಡು ಎಂಗ್ಲೆ ಗೊತ್ತಿಜ್ಜಿ ಅನ್ನು ಒಕ್ಕುತು ಓಡಾತಿ ಗುಂಬು ಕಂಬಳ ಅಲ್ಪ ಮಲ್ಪಗ ಅವು ಐಕೆ ಕಂಬಳಗ ಸೂಕ್ತವಾದ ಇಪ್ಪುಂಡು ಮುಲ್ಪಲ ಮಣ್ಣು ಪೂರ ಗಟ್ಟಿ ಉಂಡು ಅಕಲ ಅಭಿಪ್ರಾಯ ಬಂತೇರು ಅಲ್ಪಾರ್ದಲ್ಲ ಎಡ್ಡೆ ಮಣ್ಣು ಉಂಡು ಕರೆ ಸೂಕ್ತವಾಯಿನ ಅನ್ನ ಬಂತೇರು ಅಲ್ಲ ಆಕೆ ಪೊಯ್ಯ ಪಾಡ್ದ ಇನ್ನು ಸಟ್ಟೆ ಮಲ್ಪುಣ ಅವಶ್ಯಕತೆ ಉಂಡು ಐಡ್ದಾದ್ರ ಒಂಜಿ 15 ದಿನ ಮುಟ್ಟ ಕರೆ ಮಲ್ತದೆ ಐಕೆ ನೀರು ಉಂತದು 15 ದಿನ ಹೊಡೆದು ಬುಕ್ಕ ಒಂಜಿ 7 ಜೊತೆ ಎರುಕುಳೆ ನೀಡಿಕೊಂಡ್ರೆ ಉಂಟು ಟ್ರಯಲ್ ಗಡಪೆರ ಉಂಟು ಟ್ರಯಲ್ ಗಡತ್ತಿದ್ದು ಆ ಬುಕ್ಕ ಆ ಎರುಕುಳು ಬಣ್ಣಗ ಆ ಎರುಕುಳಿಗೆ ಒವ್ವೆ ತೊಂದರೆ ಆಪುಂಡ ಹವಾಮಾನದ ವ್ಯತ್ಯಾಸ ಆಪುಂಡ ಈ ಜಂಡ ಆಕಲಿ
ಈ ಮುಲ್ಪದ ನೀರಿಗಿದೆಲ್ಲ ತೊಂದರೆ ಆಪುಂಡ ದೆನ್ ಪೂರ ಎಂಕ್ಲ ಪರಿಶೀಲನೆ ಮಾಡ್ತದೆ ಕರೆಕ್ಟ್ ಒಂಜಿ ಮೂಜಿ 2 ದಿನ ಆ ಎರುಕುಳಿನ ಗಡೆತ್ತಿದೆ ಐದು ಬುಕ್ಕ ಕರೆಯಲ್ನ ಪರಿಶೀಲನೆ ಮಾಡ್ತದೆ ಐಕೆ ಬೋಡನ್ನ ಚೇಂಜಸ್ ಬೋರ್ಡ್ನ ಇಲ್ಲ ಮಲ್ಪುಣ ವ್ಯವಸ್ಥೆಯನ್ನು ಮಲ್ತಂದು ತೇನೆ ಕರೆತ ಕೆಲಸ ಪೂರ ಆವೊಂದುಂಡು ಆ ಮೂಲಕ ಒಂಜಿ ವ್ಯವಸ್ಥಿತವಾಯಿನ ಕರೆಯಲ ಬೋರ್ಡ್ ನಮ್ಮ ಬಜ್ಜಿ ಕಂಬಳ ಮಲ್ಪುಣ ಅಂಡ ಎರುತ್ತ ಯಜಮಾನ್ರ ನಕ್ಲೆಗಳ ಉವೆ ತೊಂದರೆ ಆರ ಬಲ್ಲಿ ಬನ್ಪುಣ ಆಲೋಚನೆ ಐಲ ಮಲ್ಪುಣ ಇಂತಿ ಈ ಭಾಗನು ತೂಡು ತುಳಿ ಕಾರ್ ಪಾರ್ಕೊಂಡು ಮೂಲ ಸಾಧಾರಣ 2,000 ಕಾರ್ ಪಾರ್ಕ್ ಮಲ್ಪುಣ ವ್ಯವಸ್ಥೆಗಳು ಮೂಲ ಪೂರ ಜನಕ್ಕಳು ಮುಲ್ಪ ಉಂತುದು ಐನು ವೀಕ್ಷಣೆ ಮಲ್ಪುಣ ಅಂಚಿನ ವ್ಯವಸ್ಥೆಯಲ್ಲಿ ಮಲ್ಪ ಅಂತೂ ಇಡೀ ಈ ಟೋಟಲ್ ಫುಲ್ಲು ಜಾಗ ನಮಗೆ ಯುಟಿಲೈಸ್ ಆಪುಂಡು ಈ ಮಲ್ಲ ಮಲ್ಲ ಕಾರ್ಯಕ್ರಮ ಮುಲ್ಪ 1 ಲಕ್ಷ ಜನತಾ ಕಾರ್ಯಕ್ರಮ ಆದಿತ್ತಲ್ಲ ಈತ ಮಲ್ಲ ಜಾಗ ಆತಿಜಿ ಕಂಬಳ ಮಲ್ಪುಣ ನಮಗೆ ಇತಿಹಾಸ ಸೃಷ್ಟಿ ಮಲ್ಪುಣ ಒಂಜಿ ಪ್ರಯತ್ನ ಉಳ್ಳು ಮಲ್ಲ ಕಾರ್ಯಕ್ರಮ ಜನಕ್ಕಳು ಪೂರ ಸಹಕಾರ ಕೊರಡು ಎಲ್ಲಿಯ ವ್ಯತ್ಯಾಸಲು ಮಾತೆರೆಗಳನ್ನ ಪೂರ ಶತ ಪ್ರಯತ್ನ ಮಲ್ತದೆ ಐಕೆ ಪ್ರಾಮುಖ್ಯತೆ ಕೊರಪು ಅಂಡ್ ನಮ್ಮ ಊರದ ಕಂಬಳ ನಮ್ಮ ಊರು ದಕ್ಷಿಣ ಕನ್ನಡದ ಬಂದು ನಮ್ಮ ಜವಾಬ್ದಾರಿ ಇದಿತ್ತೊಂದು ನಮ್ಮ ಬೇತಕ್ಲೇನು ಅತಿಥಿನ ಸ್ವೀಕಾರ ಇಡೀ ಕರ್ನಾಟಕ ರಾಜ್ಯದಾಗಲಿ ನಮ್ಮ ಸ್ವೀಕಾರ ಮಲ್ತದೆ ಸರ್ಕಾರ ಬಿನ್ನೇರ್ಲೆಕ್ಕ ತೂಡು ಬಂದ್ಬಿಡ ನಮ್ಮ ಆಲೋಚನೆ ನಮ್ಮ ಮನಸ್ಸು ಬರಡು ನೀನು ವಿನಂತಿ ಮಲ್ತು ಓಕೆ ಒಂದು ಪಂಡ ಐತೆ ಪಂಡರ್ ಕರ್ರೆ ಮಲ್ಪುನೇ ಒಂಜಿ ಮಲ್ಲ ಬೇಲೆ ಪಂಡ ಮಣ್ಣು ಲೆವೆಲ್ ಮಲ್ಪೋಡು ಈಗ ಬೋಡೆ ಲೆಕ್ಕ ಇನ್ನು ವ್ಯವಸ್ಥೆ ಮಲ್ಪೋಡು ನೀರ್ಲಾತೆ ಬೋಡು ನೀರಿಗೆ ಎಂಚ ಸರ್ ವ್ಯವಸ್ಥೆ ನೀರಿಗೆ ತುಲೆ ಮುಲು ಅಂತ ನೀರಿದ ವ್ಯವಸ್ಥೆಗಳು ಬ್ಯಾಂಗ್ಳೂರು ಪ್ರಾಬ್ಲಮ್ ಇತ್ತೇನೆ ದೇವರ ಅನುಗ್ರಹ ಐಕಿಲಾತನು ಕೋಡೆ ಮುರಾನಿ ಮುಲ್ಪ ಬೊಲ್ಲ ಬತ್ತದು ನೀರು ಫುಲ್ಲು ಬ್ಯಾಂಗ್ಳೂರಿಗೆ ಬೋಡಾಪುರ ನೀರು ಮುಲ್ಪ ಆತನು ಇರ ಮಡಿಕೇರಿ ಭಾಗ ಕುಶಾಲನಗರ ನೀರು ಎತ್ತನ KRS ನೀರು ಇರ್ಕೊಂಡು 2 ದಿನ 3 ದಿನ ಭಾರಿ ಶೋಕದ ವರ್ಷ ಬಿಡುದು ಎಡ್ಡೆ ನೀರಿದೆ ತೊಂದರೆ ಅಲ್ಲ ಇಜ್ಜನ ಎಂಕಲ ಒಂಜಿ ಮನಸ್ಸು ಒಂಜಿ ವೇದನೆ ಇತ್ತನಿ ಒಲಾಂಡ ಜನಕುಲು ನೀರಿನಿಂದ ಮಲ್ಪೆರ ಕಮಲಕ್ಕೆ ಬುಕ್ಕ ಮಲ್ಲ ನೀರು ದಂಚಿನ ಒಡ ಕರೆಕ್ಟ್ ಜಿಂಜನ ಬೇಕು ಅಂತ ನೀರು ಬೋಡಾಪಣೆ ಒಂಜಿ 2-3 ಬೋರ್ವೆಲ್ ಉಂಡು ಪಕ್ಕದ ಮೂಜಿ ಹಾಲ್ ದಾಕಲ್ಲ ಅಕಲು ಎಂಕಲ ಫ್ರೀ ಆದ ನಿಕ್ಲಿಗೆ ನೀರು ಕೊರ್ಪು ಎಂಕಲ ಎಂಚಿನ ಸಹಕಾರ ಬೋಡು ಹಾಲ್ ಕೊರ್ಪು ಅಕಲೆ ಎಂಕಲಿಗಿತ್ತೆ ಒಣಸೆ ಕಾಪಿನ ಕೊರ್ಪು ಅಂಚಿನ ಮನಸ್ಸು ಅಕಲಿಗೆ ಒಂಜಿ ಉಂಡು ಅಂಚ ಮಾತೆರ್ನಲ್ಲ ಸಹಕಾರ ಎಡ್ಡೆ ಕಂಬಳ ಆವೊಂದು ಎಂಗಲ ನಿರೀಕ್ಷೆ ಐತೆ ಒಟ್ಟುಗುತ್ತೆ ಎರುಕುಲೆಗೆ ನಮ್ಮ ಮುಲ್ತ ನೀರು ಸೆಟ್ ಆಪುಜಿ ಬಂಪಿನ ಅಭಿಪ್ರಾಯ ಆಲ್ರೆಡಿ ಆಯ್ನ ಸಭೆಟ್ಟು ಪೂರ ಎರುಕುಲೆನ ಯಜಮಾನ್ರು ಪೂರ ಪಂತೇರು ಐಕಲ ನಿಕ್ಲ ಅಲ್ಪಡ್ದೆ ನಮ್ಮ ನೀರು ಕನಕ ಅಂತ ಬಂದೊಂದುಲ್ಲಾರು ಅವು ಎಂಕಲ ಅವೇತೇನು ಇದ ಪಲ್ಲೆ ಕೊನೆ ಈ 4 ಜೊತೆ ಎರುಕುಲೆನ ದುಂಬು ಎಂಚಿನ ಕೊಣತ್ತಿದ್ದೆರಪ್ಪು ಅದಕ್ಕೆ ಮಿನರಲ್ ವಾಟರ್ ಕೊರ್ಪುನ ಒಂದು ಪ್ಲಾನ್ ಆಲೋಚನೆ ಮಲ್ಪು ಓಕೆ ಆ ಮಿನರಲ್ ವಾಟರ್ ಕರೆಕ್ಟ್ ಆದ ಐಕ್ಲೆ ಎರುಕುಲೆಗೆ ತೊಂದರೆ ಇಜ್ಜಿ ನಾನು ಮಾತಾ ಎರುಕುಲೆಗೆಲ್ಲ ಮಿನರಲ್ ವಾಟರ್ ಕೊರ್ಪುನ ಅಂಚಿನ ವ್ಯವಸ್ಥೆ ರೆಡಿ ಮಾಡ್ಕೊ ಇಜ್ಜಿ ಅಕ್ಲೆಗೆ ವೇ ನೀರು ಬೋಡುದಲ್ಲ ಒಂದು 5 ಟ್ಯಾಂಕರ್ ನೀರು ಕುಡ್ಲಾಡದೆ ಕೊಡುತ್ತದೆ ಮುಲ್ಪ ಉಂತದ್ದು ಎರುಕುಳೆಗೆ ಪರಿಹಾರ ವ್ಯವಸ್ಥೆ ಇಲ್ಲ ಜೋಡಣೆ ಮಾಡ್ಕೊಂಡು ಅಂಚಿನ ವ್ಯವಸ್ಥೆ ಅಂಚ ಮಲ್ಪ ಅಲ್ಪ ಪಂಡ ನಮಗೆ ಕಾರ್ಯಕ್ರಮ 3 ದಿನ ಜೋಡಣೆ ಆಪುಂಡು ಪಂಡ 24, 25, 26 ಅಂದೆ ಪಂಡ ಎರುಕುಲೆನ ಪೂರ ಅಲ್ತೆ ಒಂಜಿ ಬಾರಿ ಒಂಜಿ ಮೆರವಣಿಗೆ ರೀತಿ ಕೊನತದ್ದು ಮೂಲಕ್ಲೆಗೆ ಒಂಜಿ ಗೌರವ ಸಮ್ಮಾನ ಪೂರ ಮನ್ಪಿನ ಅಂಚಿನ ಒಂಜಿ ಏರ್ಪಾಡು ಅಂದೆ ಅವು ಎಂಚ ಐತ ರೂಪುರೇಷ ಪಂಡ ಮಾತ ಒಟ್ಟೊಟ್ಟಿಗೆ ಬರ್ಪೆರತ್ತು ಪೂರ ಬತ್ತದ ಓಲಾಂಡ ಒಂಜಿ ದಿಕ್ಕಡೆ ಸೇರ್ದಾಕ್ಲೇನು ಸ್ವಾಗತ ಮಲ್ಪುನ ಆತ ನಂಡು ಅಲ್ಪ ಅಕ್ಲ ಹಾಸನಡು ಉಂತು ಅಂಚ ಪೂರ ಉಂಡು ಅವು ಪೂರ ಎಂಚ ವ್ಯವಸ್ಥೆ ಎಂಕೆಲ್ಲ ಕಲ್ಪನೆ ಎಂಚ ಉಂಡು ಪಂಡ ಮಾತ ಒಂಜಿ 100 ಜೊತೆ ಎರುಕುಲ್ನಾಕಲು ಉಪ್ಪಿನ ಅಂಗಡಿ ಹಿಡಿದು ಪಿದಾಡು ಪಿದಾಡ್ನಾಗ ಉಪ್ಪಿನ ಅಂಗಡಿ ಪಿದಾಡು ಓಕೆ ಒಂಜಿ ಬೀಳ್ಕೊಡೆ ಕೊರ್ಪುನ ಕಾರ್ಯಕ್ರಮ ಅಲ್ಪಡ್ದು ಅಕ್ಲೆಗೆ ಪಶು ವೈದ್ಯಕೀಯ ಡಿಪಾರ್ಟ್ಮೆಂಟ್ ದಾಖಲೆ ಬರ್ಪಿರು ಆಂಬ್ಯುಲೆನ್ಸ್ ಬರ್ಪುನು ಅಕ್ಲಿನ ಪೂರ ಸೇರಿಸೋ ಒಂದು ಹಾಸನಡ ಒಂಜಿ ಉಂತವನ ಕೆಲಸ ಹಾಸನಡಕ್ಲೇನು ಉಂತಾದು ಹಾಸನಡಕ್ಲೆ ಎರುಕುಳಿಗೆ ಒಂಜಿ 2 ಗಂಟೆ 3 ಗಂಟೆ ರೆಸ್ಟ್ ಕೊಡ್ದು ತಿಂಡಿ ಪೂರ ಆಯ್ಕೆ ಒಣಸು ಕೊರಪುನ ಏನು ಪೂರ ಕೊಡ್ದು ಆಯ್ಕೆ ಇಂಚಿನ ಆಹಾರ ಕೊರಪಿರ ಇನ್ನು ಕೊಡ್ದು ಅಲ್ಪಡ್ದು ಬುಕ್ಕ ಮುಕ್ಳಿಗೆಲ್ಲ ಪೂರ ಒಂದು ಸ್ವಾಗತ ಮಲ್ತದೆ ಹಾಸನಡ್ದು ಬಣ್ಣಗ ಬೇತೆ ಚಂದ್ರಾಯಪಟ್ಟಣ ಪೂ ಬೇತೆ ದೆಟ್ಟು ಅಕ್ಲೆಗೆ ಒಂಜಿ ಪೊರ್ಲುದ ಸ್ವಾಗತ ಮಲ್ತದೆ ಐದಕ್ಕ ಎಂಕ್ಲಕ್ಲೇನು ಇಡೆಗೆ ಅದೇ ಲೆತ್ತೊನ್ನ ಎದ್ಕೊಂಡು ಅಂಚಿನ ಕೆಲಸ ಅಂಚ ಮಲ್ಪನೆ ಇದೊಟ್ಟಿಗೂ 3 ಲಕ್ಷಲೆಗೆ ಒಂಜಿ ವಿಶಿಷ್ಟವಾಯಿನ ಮುಕ್ಳಿಗೆ ತುಲೆ ಈ ಭಾಗಡ್ ಈ ತರೇಡ್ತಾರೆ ಈ ಭಾಗ ಎಂಚಿನ ತೋಜುಂಡು ಮುಲ್ಪಾಡ್ದು ಆ ಬರಿ ಮಟ್ಟ ಆ ಶೀಟ್ ಪಾಡ್ನ ಹಿಡಿದು ಈ ಬರಿ ಮಟ್ಟ ಅಕ್ಲೆ ಪೂರ ಎಲೆ ಟೆಂಟ್ ಪಾಡ್ದು ಇರುತ್ತೆ ಯಜಮಾನ್ರನ್ನ ಅಕ್ಲೆ ಜಾಗೆ ಕೊರಪು ಸೊ ಅಪ್ಪಾಗ ಅಕ್ಲೆಗೆಲ್ಲ ಒಂಜಿ ಮುಲ್ಪಾಣೆ ಎರುಲ ಕಟ್ಟ ಒಂದು ಮೂಲೆ ಕೊಟ್ಟು ಎರುತ್ತ ಒಟ್ಟು ಬತ್ತನ ಅಕ್ಲಿಗೆ ಎರುತ್ತ ಯಜಮಾನ್ರ ಅಕ್ಲೆಗೆ ಈ ಗಾಯತ್ರಿ ಹಾಲ್ ತಂದು ಸಪ್ರೇಟ್ VIP ಕಂಪಾರ್ಟ್ಮೆಂಟ್ ಮಂತ್ ಅಕ್ಲ ಪುದರ್ ಪೂರ ಪಾಡ್ದು ಅಕ್ಲಿಗೆ ಸಪ್ರೇಟ್ ಇಂದು ಮಲ್ತದ್ದು ಆ ವ್ಯವಸ್ಥೆ ಎಲ್ಲ ಮಲ್ಪು
ಅಂಚ ಒಂಜಿ ಅಕ್ಲಿಗೆ ಒಂಜಿ ರಾಜಾತಿಥ್ಯ ಮುಲ್ಪ ಕೊರ್ಪುನ ಅಂಚಿನ ಕೆಲಸ ಮಲ್ಪ ಆ ಗೌರವ ಕೊರದು ತುಳು ಎರುಕುಲ್ಲ ಯಜಮಾನ್ರನಾಗಲಿ ಪೂರ ಅಗಲೇ ಬಹುಮಾನಗಾದರ ಸ್ಪರ್ಧೆ ಮಲ್ಪನಕ್ಲತ್ತಿ ಅಕಲ್ ಒಂಜಿ ಆ ಗುತ್ತು ಆ ಇಲ್ಲದ ಒಂಜಿ ಗೌರವಗಾಸ ಎರುಸು ಅಂಕೊನಕ್ಲಿ ಆ ಗೌರವನ ಕೊರ್ಪುನದ ಕೆಲಸ ಎಂಕಲ್ ಎಂಕಲ ಮಲ್ಪುನ ಅಂಚಿನ ಕೆಲಸ ಮಲ್ಪ ಓಕೆ ಇದು ಅಕ್ಲ ಬೇತೆ ಬೇಡಿಕೆ ದಾದತ್ತನ್ ಸರ್ ಎಂಕಲ ಮೀಟಿಂಗ್ ಅಂಡುತ್ತೆ ಅಕಲ್ನ ಬೇಡಿಕೆ ದಾಲಜಿ ಎಂಕಲೆ ಬರಿಯರಂತೆ ಖರ್ಚು ಜಾಸ್ತಿ ಆಪುಂಡು ದೂರ ಬೋಡ್ಲು ಆಡಿದ ಬಾಡಿಗೆ ಕೊರಡು 2-3 ದಿನಕ್ಕೆ ಜನಕುಲೆಗೆ ಅಕ್ಲೆಗೆ ಒನಸದ ವ್ಯವಸ್ಥೆಯನ್ನು ಪೂರ ಎಂಕಲ ಮೂಲೆ ಮಲ್ಪುವ ಅಕ್ಲೆಗೆ ಲಾಡಿದ ಬಾಡಿಗೆ ಅಂತ ಪಂಡ ಒಂದು 25,000 ರೂಪಾಯಿ ಒಂಜಿ ಇರುತ್ತೆ ಯಜಮಾನರಲ್ಲಿ ಕೊರ್ಪುರ ನಿರ್ಧಾರ ಮಾಡಿ ಪ್ರತಿಯೊಂದು ಇರುತ್ತೆ ಯಜಮಾನರಾಗ್ಲಿಕ್ಕೆ 25,000 ರೂಪಾಯಿ ಬಾಡಿಗೆ ಅಕ್ಲೆಗೆ ದುಡ್ಡು ನಮ್ಮ ಕೊರಿಯರ ಆತ ಮಲ್ಲ ಅಂದು ಆತ ಅಕಲ್ನ ಎರುಕುಲ್ನ ಬರ್ಪುನ ಲಾರಿದ ಬಾಡಿಗೆ ನಮ್ಮ ಕೊರ್ಪುನ ಅಂಚಿನ ಪ್ರಯತ್ನ ಟ್ರಾನ್ಸ್ಪೋರ್ಟ್ ಚಾರ್ಜಸ್ ಆತ ಓಕೆ ಸೊ ಇತ್ತೆ ಆಲ್ರೆಡಿ ಹೆಲ್ಪತ್ತೇನಿರಲ್ಲ ಜಾಸ್ತಿ ರಿಜಿಸ್ಟರ್ ಆತನ ಮುರಾಣಿ ನೆಕ್ಸ್ಟ್ ಗಿತ್ತೆ ನಿಖಲ್ನ ಒಂಜಿ ಟೋಟಲ್ ಎಕ್ಸ್ಪೆಕ್ಟೇಷನ್ ಎಂಕಲ್ನ ನಿರೀಕ್ಷೆ 100 ಜೊತೆ ಹಿಡಿದು ಮಿತ್ತು ಬರಡು ಅವನ ಕ್ಲಾಸ್ ಎರುಕುಲು ಬರಡು 100 ಜೊತೆ ಹಿಡಿದು ಮಿತ್ತು ಕ್ಲಾಸ್ ಎರುಕುಲು ಬರಡು ಆ ರೀತಿ ಮುಲ್ಪ ಒಂಜಿ ರೆಕಾರ್ಡ್ ಮಲ್ಪ ಬಣ್ಣ ಕಂಬಳ ಬಣ್ಣ 10 ಜೊತೆ ಎರುಲ್ನ ಗೆಡತದ ಕಂಬಳ ಮಲ್ಪ ಅವಳ ಕಂಬಳನ್ ಬಟ್ ವ್ಯವಸ್ಥಿತವಾಯಿನ ಕಂಬಳನ ಮುಲ್ಪ ಮಲ್ಪೋಟ ಬಣ್ಣ ಒಂಜಿ 75 ಹಿಡಿದು 100 ಜೊತೆ ಎರುಕುಲು ಬೋಡು ಅವಳ ಮಲ್ಲ ಎರುಕುಲು ಬೋಡು ಐನು ತರಪಾವಡ್ಡ ಅಂಚನ ಪ್ರಯತ್ನ ಮಲ್ಪ ಓಕೆ ಅದೇ ಕಮೆಂಟ್ರಿದಲ್ಲ ಒಂದು ಜಾತಿ ಜನಕ್ಕೆ ಗೊಂದಲ ಉಂಟು ನಮ್ಮ ಕಂಬಳ ಬಣ್ಣ ನಮ್ಮ ತುಳು ಭಾಷೆದ ತುಳು ಸಂಸ್ಕೃತಿದ ಸೊಗಡು ಏನು ಕನ್ನಡಗಾನಾಗ ಎಂಚ ಕಮೆಂಟ್ರಿ ಮನ್ಪೇರನ್ನು ಬಟ್ ಬಹುಶಃ ಈಗ ನಮ್ಮ ಕಮೆಂಟ್ರಿ ಮನ್ಪನಾಗಲ್ಲ ಪಂಡೇರು ಎಂಚ ಮಲ್ಪ ಅಂದು ಸೊ ನಿಖಿಲ ಎಂಚ ವ್ಯವಸ್ಥೆ ಮಲ್ತಂದಾರೆ ಕೊಂಚ ತಂಡದ ಕೆಲೆ ತುಳು ಕನ್ನಡ ಒಂತೆ ತುಳುಟ್ಟು ಒಂತೆ ಕನ್ನಡಡು ఆయన ಒಟ್ಟು ಅರ್ಥ ಆಪುಲೇಕ ಆ ಕಮೆಂಟ್ರಿನಿ ತುಳುಕೊಂಜಿ ಅವನೇ ರಾಗ ಉಂಡು ಆ ರಾಗವನ್ನು ಸೇರಿಸದು ಆ ಕನ್ನಡವನ್ನ ಮಿಕ್ಸ್ ಮಾಡ್ತು ಈಗ ಆ ಅವರ ಕೋನ ಬಿಡ್ತಾರೆ ಅಂತ ಬಂದಾಗ ಅವರ ಕನ್ನಡ ಪನ್ನಡು ಅವರ ತುಳುಟ್ಲ ಪನ್ನಡು ಈ ರೀತಿ ಅಕ್ಕಲ್ಲ ಒಂಜಿ ಟ್ರೈನಿಂಗ್ ಮಲ್ತೊಂದುಲ್ಲೆ ಐಕಲ್ ಒಂಜಿ ಎಲ್ಲ ರೀತಿ ಟ್ರೈನಿಂಗ್ ತಯಾರಿ ರೆಡಿ ಆವೊಂದುಂಡು ಆ ರೀತಿ ಐನ್ಲ ಮಲ್ಪುಣಂಚಿನ ಕೆಲಸ ಮಲ್ಪ ಜನತ್ತು ಒಟ್ಟಿಗೂ ನಮಕ್ಕೆ ಸಂಘ ಸಂಸ್ಥೆದಾಗಲೇ ನಮ್ಮ ತುಳುನಾಡದಾಗಲೇ ಉಡುಪಿ ದಕ್ಷಿಣ ಕನ್ನಡದಾಗಲೇ ಕಾಸರಗೋಡ್ದಾಗಲೇ ಏರ್ಪುರ ಉಳ್ಳೇರು ಮತ್ತು ಸಪೋರ್ಟ್ ಅದು ಉಳ್ಳೇರಿ ತೈನಿತ ಅಕಲ್ನ ಪೂರ ಒಟ್ಟಿಗೂ ಒಂಜಿ ಅಕಲ್ನ ಸಹಯೋಗದ ಕಾರ್ಯಕ್ರಮ ಆಗ್ತಾನೆ ಅವು ಅತ್ತಂದೆ ನಮ್ಮ ಬೆಂಗಳೂರದಾಗಲೇ ಆದಿತ್ತು ಬೆಂಗಳೂರದ ಸಂಘ ಸಂಸ್ಥೆದಾಗಲೇ ಸಹಕಾರ ಆವಡು ಅದನ್ನ ಸರ್ಕಾರದ ಇಂಚ ಸಹಕಾರ ತಿಕ್ಕೊಂಡುಂಡುತ್ತೆ ತುಳೈತೆ ರಾಜ್ಯದ ಉಪಮುಖ್ಯಮಂತ್ರಿಗಳು ಬತ್ತಿತ್ತು ಐದಕ್ಕ ಬೇತೆ ಬೇತೆ ನಮ್ಮ ಪಕ್ಷದಾಕಲ್ಲ ಬತ್ತಿದ್ದು ಮಾಜಿ ಮುಖ್ಯಮಂತ್ರಿ ಡಿ ವಿ ಸದಾನಂದ ಗೌಡರು ಭಾರತೀಯ ಜನತಾ ಪಕ್ಷದಾಕಲ್ಲ ಬತ್ತೀರಿ ಬುಕ್ಕ ಕಾಂಗ್ರೆಸ್ ಪಕ್ಷದ ಆಡಳಿತ ಈ ಇತ್ತೆ ಸರ್ಕಾರ ಉಂಡು ಮಂತ್ರಿನಕ್ಲ ಬತ್ತಿತ್ತೇರು ಶಾಸಕರನಕ್ಲ ಬತ್ತೇರು ಪೂರ ಮಾತೆರ್ಲ ಎಂಕಲ್ನ ಸಹಕಾರ ಉಂಡು ಇಂಕ್ಲೇಡ್ದು ಇಂಚಿನ ಬೋರ್ಡು ಒಂದು ಬಾರಕ್ಕೆ ಎನ್ನಕ್ಲಿಪ್ಪನೆ ಪೂರ ಎಂಕ್ಲೇಡ್ದು ಇಂಚಿನ ನಿಕ್ಲಿ ಬೋರ್ಡು ಇನಿ ಉಪಮುಖ್ಯಮಂತ್ರಿಗಳು ಓಡೆ ಮುಟ್ಟ ಪಂಡೇರ ಪಂಡ ನಾವು ತುಳು ಸಂಘಟನೆಗಳಿಗೆ ಬೆಂಗಳೂರಿನಲ್ಲಿ ಜಾಗ ಕೊಡ್ತೇವೆ ಎಂಕೆಲ್ಲ ನಿರೀಕ್ಷೆ ಅವೇ ಇತ್ತು ಎಂಕಲೆ ಬೋಡಿ ತುಳು ಭವನ ಮುಲ್ಪ ಕಟ್ಟೋದು ಇಷ್ಟೆಲ್ಲ ಸಂಘಟನೆಗೆ ಕೊಡ್ತೀವಿ ನಿಮಗೆ ಕೊಡುವ ನಿಮಗೂ ಕೊಡ್ತೀವಿ ಅನ್ನೋ ವಿಚಾರನ ಬಂಡೇರು ನಮ್ಮ ಸರ್ಕಾರದಿಂದ ಪೂರ್ತಿ ಸಹಕಾರ ಇದೆ ಅಂತ ಬಂಡೇರು ಒಂದು ಎಂಕಲೆಗೆ ಬೋಡಿತ್ತಿನ ಅಂಚಿನ ವಿಚಾರ ಐನು ಪನ್ಪುನ ಅಕ್ಕಲ್ನ ನನ್ನ ಎಲ್ಲಂಜಿ ಮುಖ್ಯಮಂತ್ರಿಗಳ ಬರ್ರಿ ಒಳ್ಳೇರು ಆಡಲದ ವಿನಂತಿ ಮಲ್ತೊಂದು ಐನಿಲ್ಲ ನಮಗೆ ಬೋಡಾಪನ ಉದ್ದೇಶ ಅವೇ ಆ ಉದ್ದೇಶ ಮಲ್ತದೆ ಕಂಬಳನ್ನ ಪೊರ್ಲು ಎಡ್ಡೆ ರೀತಿ ಮಲ್ಪೋಡು ಮನ್ಪಡ ನಮ್ಮ ಪರಿಕಲ್ಪನೆ ಖಂಡಿತ ಇಟ್ಟು ಒಂದು ಇತಿಹಾಸ ಸೃಷ್ಟಿ ಆಪುಣು ಒಂದು ಮನ್ಪಡ ಎನ್ನ ನಂಬಿಕೆ ಪಂಡರ್ ಇತ್ತೆ 10 ಜನ ಲಕ್ಷ ಜನ ಸೇರ್ದು ಬತ್ತು ತೂದು ಪೋಪುನಂಜಿನ ಕಾರ್ಯಕ್ರಮ ಓಡು ಒಂದು ಸೈಡೆಡ್ ಎಂಟರ್ಟೈನ್ಮೆಂಟ್ ಕಾರ್ಯಕ್ರಮ ಒಂದು ಪುನಃ ಸಾಂಸ್ಕೃತಿಕ ಫುಡ್ ಕೋರ್ಟು ಕಂಬಳ ಬತ್ತನಕ್ಲಿಗೆ ಟ್ರಾನ್ಸ್ಪೋರ್ಟ್ದ ಎಕ್ಸ್ಪೆನ್ಸ್ ಕರೆತ ವ್ಯವಸ್ಥೆ ಮುಲ್ಪದ ಪೂರ ವ್ಯವಸ್ಥೆ ಆವಡು ಪೂರ ತೂನಾಗ ಒಟ್ಟು ಒಂದು ಬಜೆಟ್ ಅಂದಾಜು ಎಂಚ ಸರ್ ಬುಕ್ಕ ಏನತ್ತ ಕ್ರೋಢೀಕರಣ ಫಿನಾನ್ಷಿಯಲ್ ಈ ವ್ಯವಸ್ಥೆ ಎಂಚ ಮಲ್ತೊಂದುಲ್ಲಾರು ತುಲೆ ಎಂಕಲ್ನ ದೆಟ್ಟು ಎಂಕಲ್ನ ನಿರೀಕ್ಷೆ ಬಂಡ ದೆಕ್ಕೊಂಜಿ 7 ಕೋಟಿ ರೂಪಾಯಿ ಬೋಡ ಈ 7 ಕೋಟಿ ರೂಪಾಯಿಡು ಮಾತ್ರ ನಮ್ಮ ನಿರೀಕ್ಷೆ ಆಯ್ತು ನಮ್ಮ ನನಾತ್ ಬಂಡ ತುಳು ಭವನ ಕಟ್ಟೋಡು ಐಕಿ ಜಾಗೆ ದೆತ್ತು ನೋಡು ಈ ಪೂರ ಆಲೋಚನೆ ಇಪ್ಪನಾಗ ಪೂರ ಏರ್ಲ ಒಂಜಿ ಪೈಸೆಲ್ಲ ಕ್ಯಾಶ್ ತೊಂದರೆ ಇಜ್ಜಿ ಬಂತು ದಯ ಬಂಡ ಅವು ದುಂಬುಗು ತೊಂದರೆ ಹಾಕೊಂಡು ಏರು ಕೊರಪುನಕಲ್ಲ ಚಕ್ ಡಿ ದೇನ ಮುಖಾಂತರ ಕೊರಡು ಐದು ಕ್ಯಾಶ್ ಕೊರಪುನಂಚಿನ ಸಂಗತಿ ಇಜ್ಜಿನ ಬಂತ ಪೂರ ಅಕೌಂಟ್ ಮುಖಾಂತರ ಟ್ರಾನ್ಸಾಕ್ಷನ್ ಮಾಡ್ತದೆ ತುಳು ಜಾಗೆ ಆವಡು ತುಳು ಭವನ ನಿರ್ಮಾಣ ಆವಡು ಕಂಬಳನ್ನು ತೋಜಾವನ ಕೆಲಸ ಆಗೋದು ಪ್ರತಿ ವರ್ಷ ಎಲ್ಲ ಕಂಬಳ ನಡಪುನ ಪ್ರಯತ್ನ ಮಲ್ಪ ಪೂರ ಅಂಡ್ ಕರೆಕ್ಟ್ ಪುದರ್ ಎಂಚ ನಮ್ಮ ಊರದ ಕಂಬಳಗ ಕರೆಕ್ಟ್ ಪುದರ್ಗೆ ಇತ್ತಂಕ್ಲ ಒಂಜಿ ಮಾತೆರೆಡ್ಲ ಅಭಿಪ್ರಾಯಕ್ಕೆ ಅನ್ಬೋ ನಿಖಿಲ ಸೂಚನೆ ಮಾಡ್ಕೊಳ್ಳಿ ಈಗ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳಗೆ ವಾ ಕರೆತ ಪುದಾರ ದಿಯೋಡು ಮಾಡ್ತೆ ಎಂಕಲ ರಾಜರ್ನ ಪುದಾರ ದಿಕ್ಕೊಂದಿತ್ತೇನೆ ರಾಜ ಮಹಾರಾಣಿ ಮಂಡ್ಯರು ಎಂಕಲ್ನ ಪುದಾರ ಬೋಡ್ಚಿ ಅವು ನಿಖಿಲ್ ಊರ್ದಾಕಲು ಒವ್ವೋ ಬೂಡ ಇನ್ನು ಪುದಾರ ದೀಲಿ ಅಂತ ಬಂತೆ
ಅಂಚ ಮಾತೆರ್ನ ಅಭಿಪ್ರಾಯ ಅಂದಿತ್ತನು ಇತ್ತೆ ಲೋಗ ಮಲ್ಪನಾಗಲ ಅಂಚನೆ ಸುಮಾರು ಒಂಜಿ 1,2,000 ಜನ ಆ ಲೋಗೋನು ಮಲ್ಪೆರ ಐಕೆ ಬೇತೆ ಬೇತೆ ಇನ್ಪುಟ್ನು ಕೊಡ್ದು ಅಕಲ್ನ ಮಾಹಿತಿನಿ ಕೊಡ್ದು ಮುಲ್ಪದ ಬ್ಯಾಂಗ್ಳೂರ್ದ ಬಾರಿ ಒಂಜಿ ಪ್ರಖ್ಯಾತ ಆರ್ಟಿಸ್ಟ್ ಉಳ್ಳೇರು ಆರು ಇನಿ ಲೋಗ ಮಲ್ತೀನಿ ಕನಿಷ್ಠ 2,000 ಜನಟ ಮಾಹಿತಿನಿಕೆ ಅಂದ ಅಕಲ್ನ ಮತ್ತೆ ಲೋಗೋನು ಕೊಡ್ತು ಇಂದು ಪೂರ ಇದು ಆಲ್ರೆಡಿ ಕಂಬಳ ಸಮಿತಿ ಇಸ್ ರಿಜಿಸ್ಟರ್ಡ್ ಕಂಬಳ ಸಮಿತಿ ನನ್ನ ಈ ವರ್ಷದ ಕಂಬಳ ಸಮಿತಿ ಆಯ್ತು ಬ್ಯಾಂಗ್ಳೂರು ಕಂಬಳ ಸಮಿತಿ ನಮ್ಮ ರಿಜಿಸ್ಟರ್ಡ್ ಬಾಡಿ ಅದು ಕಂಬಳ ತುಳು ಭವನ ಕಟ್ಟುನ ಒಂಜಿ ಐಟ್ ವಿಚಾರಲು ತುಳುನಾಡದ ಏರು ಜನಕುಲು ಬತ್ತೇರ್ನ ಅಕ್ಲಿಗೆ ಉಂತ್ಯಾರ ರೂಮ್ದ ವ್ಯವಸ್ಥೆ ಆವಡು ಅక్కడ ಒಂಜಿ ಕಾರ್ಯಕ್ರಮ ಮಲ್ಪನ ಅಲ್ಪ ಒಂಜಿ ಹಾಲದ ವ್ಯವಸ್ಥೆ ಆವಡು ಒಂದು ಇನಿ ಎಲ್ಲಗಿಂದು ಉಂತುನ ಮತ್ತು ಒಂದು ನಿರಂತರ 5 ಎಂಕ್ಲೆತ್ತು ಒರ ತುಳು ಭವನ ಮುಲ್ಪ ಮಲ್ತದ್ದು ರಿಕ್ರಿಯೇಷನ್ ಕ್ಲಬ್ ಮೆಂಬರ್ಶಿಪ್ ಪೂರ ಮಲ್ತಂಡ ಬ್ಯಾಂಗ್ಳೂರು ನಾರ್ತ್ ಸೌತ್ ವೆಸ್ಟ್ ಈಸ್ಟ್ ಪೂರ ಕೊಟ್ಟಿಡ್ಲ ಒಂಜೊಂಜಿ ದುಂಬದ ಹಂತಗು ವರ್ಷಗೂ ಈ ಕ್ಲಬ್ನ ಮುಂದುವರಿಸೋ ಒಂದು ಬೋರ್ಡ್ ಬಂದ ರಿಕ್ರಿಯೇಷನ್ ಬೋರ್ಡ್ ಒಂದು ಆ ಭಾಗಕ್ಕೆ ಒಟ್ಟು ತುಳುನಾಡದ ಒಂಜಿ ವಿಚಾರಲು ಈ ಬ್ಯಾಂಗ್ಳೂರು ಶುರುವಾವಡು ಜನಕುಲಿಗೆ ಒಂಜಿ ವ್ಯವಸ್ಥಿತ ರೀತಿಯಲ್ಲಿ ತಿಕ್ಕೋಡು ಮನಪ ದೃಷ್ಟಿಕೋನಕ್ಕೆ ಒಂದು ಓಕೆ ಮತ್ತೆ ಮೂಲು ಬೆಂಗಳೂರು ಕಂಬಳ ಹಾಕೊಂಡು ಅಂಡ್ಲ ನಮ್ಮ ಊರದ ಒಂಜಾತ ಅನುಭವಿಸ್ತಾರೆ ಬೋರ್ಡ್ ಹಾಕೊಂಡು ಪೋಷಣಿಗೆ ಜವಾಬ್ದಾರಿ ಕೊಡ್ತಾರೆ ಏರೆಗೆ ಏರೊಬ್ಬರು ಉಪ್ಪೇರು ಐತ ಜವಾಬ್ದಾರಿಗೆ ಪಂಡ ಕರೆತ ಬೇಲೆದ ಉಸ್ತುವಾರಿ ನಮ್ಮ ಕರೆತ ಉಸ್ತುವಾರಿ ಅಲ್ಪ ಕರೆ ಮಲ್ಪಣಗಳು ಅಪ್ಪು ಮುಕ್ಕಳು ಅಕಲ್ನ ತಂಡ ಬತ್ತೀರ ಪೊನ್ನನ ಅಕಲ್ನ ಐದಕ್ಕೆ ಐನ ಬಗ್ಗೆ ಮಾಹಿತಿ ಪನ್ಪುನಕಲ್ಲ ಉಳ್ಳೇರು ಇನ್ನು ಎರುತ್ತ ಯಜಮಾನ್ರನಕಲ್ಲ ಎಂಗ್ಲ ಕೇಶವ ಬಂಡ್ರು ಉಳ್ಳೇರು ಬಾರಿ ದುಂಬುಡ್ದೆ ಎಂಗ್ಲ ಊರು ಏರು ಕಟ್ಟಿನಾರು ನಿರಂಜನ್ರ ಮುರಳೀಧರ ಐಕೊಲ್ನ ಪೊಪ್ಪೊಪ್ಪು ದುಂಬು ಬಾರಿ ದುಂಬುಡ್ದೆ ಎಲಿಂಕ್ಲ ಹಿರಿಯ ಪುನಗನೇ ಏರು ಇತ್ತು ನಕ್ಲು ಉಳ್ಳೇರು ಮುಲ್ಪ ಐಪದ ಯಜಮಾನ್ರಿ ಪೂರ ಬಾರಿ ಎರು ವಿಚಾರಡು ಕರೆತ ಬಗ್ಗೆ ಗಂತದ ವಿಚಾರಡು ಅಂಚ ಒಂಜೊಂಜಿ ವಿಚಾರಡು ಪೂರ ಎಕ್ಸ್ಪರ್ಟ್ ನಕ್ಲಿದ್ದೆ ಬತ್ತಿದ್ರು ಊಲ್ಪಾಡು ಶುರು ಮಲ್ಪಲಿ ಮಾರ್ಕಿಂಗ್ ಪೂರ ಆತಂಡಿ ಎಂಕಲ್ನ ಅಭಿಪ್ರಾಯ ನಾನೊಂತೆ ಪಿರಾವು ಪೋಡು ಒಂದು ಇಂಚು ಬರಡು ಎಂಕಲ್ನ ಆಲೋಚನೆಯಲ್ಲಿ ಉಳ್ಳು ಐನ ಪ್ರಕಾರ ಇತ್ತಂಜಿ ಓಲು ಮಲ್ಪೋಡು ಮನಪುನ ನಿರ್ಧಾರನ ಫಸ್ಟ್ಗೆ ಸಟ್ಟುವ ಅಂತದೆ ಐದು ಕರೆತ ಎಲ್ಲ ಅಂಜಿದೆ ಕರೆ ಕೆಲಸ ಎಲ್ಲ ಶುರುವ ಮತ್ತೆ ಆಕೆರಿಗೆ ಅದು ನಮ್ಮ ಬೆಂಗಳೂರು ಕಂಬಳದ ಬಗ್ಗೆ ಪನ್ಪುಣ ದಾದ ಪನ್ಪ ಇಂಕಿಲ ಬ್ಯಾಂಗ್ಳೂರು ಕಂಬಳದ ಬಗ್ಗೆ ಪನ್ಪುಣೆನಂದ ತುಲೆ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಯಡು ಈತನೇಟ ಕಂಬಳ ಮಲ್ತಂದಿತ್ತು ಕಂಬಳದಾದ ನಮಕ್ಕೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆಗೆ ಗೌರವ ಜಾಸ್ತಿ ಆತನ ತಂದೆ ನಮ್ಮದಾದ ಕಂಬಳಗೆ ಗೌರವ ಜಾಸ್ತಿ ಆತನ ತಂದು ನಮ್ಮ ತೆರಿಯೋ ನೋಡಿ ಇನ್ನು ನಮ್ಮ ಕಂಬಳದಾದ ನಮಕ್ಕೆ ನನಾತ ನಮ್ಮ ಗಣತೆಗೆ ಒಂಜಿ ಹೆಚ್ಚಿನ ಗರಿ ಕೊರಪುನಂಚಿನ ಕೆಲಸ ಆತ ಅವು ನಮ್ಮ ತೆರಿಯೋ ನೋಡಿ ಎನರ್ದಾದ ಕಂಬಳ ಅನ್ನೊಂದು ಮನಪುಣೆ ತೆರಿಯೋಣ ಅಂತಂದೆ ಕಂಬಳದಾದ ನಮಗೆ ಹಿರಿಮೆ ಜಾಸ್ತಿ ಆತಂಡಿ ಇನ್ನು ಬನ್ಪಣೆ ನಮ್ಮ ತಿರಿಯೋಣ ಅವಶ್ಯಕತೆ ಉಂಟು ಆ ದೃಷ್ಟಿಡು ನಮ್ಮ ಮಾತೆರ್ಲ ಈ ದಕ್ಷಿಣ ಕನ್ನಡ ಕರಾವಳಿ ಭಾಗದಕ್ಕಲಿ ಏರುಳ್ಳೇದು ಇನ್ನು ಅಕಲೆ ಪೂರ ಸಹಕಾರ ಕೊರಪುಣಂಚ ಇಡೀ ಕರ್ನಾಟಕ ಅಕಲ್ನ ಬೇರಿಟ್ಟು ಉಂಟದು ಇನ್ನು ಸರ್ಕಾರ ಲೈಕ್ ಪ್ರೋತ್ಸಾಹ ಕೊರಪುಣಂಚಿನ ಪಕ್ಷ ಭೇದ ಮರೆತದಕ್ಕೆ ಸಹಕಾರ ಕೊರಪುಣಂಚಿನ ಕೆಲಸ ಅಂತೆ ಅಂಚಾದಿಪ್ಪನಾಗ ನಮ್ಮ ಇನ್ನು ಸ್ವೀಕಾರ ಮಲ್ಪೋಡು ನಮ್ಮ ಇನ್ನು ಸ್ವಾಗತ ಮಲ್ತದೆ ನಮ್ಮ ಶ್ರಮ ಮಲ್ತದೆ ಈ ಕೆಲಸನು ಪೊರ್ಲುಡು ಈ ಕಂಬಳ ನಮ್ಮ ಇಂಚಿನ ಮಲ್ಪ ಆಯೋಜನೆ ಮಲ್ಪರ ರೆಡಿ ಮಲ್ತದೋ ದಟ್ಟು ಭಾರಿ ಶ್ರಮ ಉಂಡು ಒಂದು ಒಂಜಿ ಎಲ್ಲಿಯ ಕೆಲಸ ಆಗ್ತದೆ ಒಂದು ಭಾರಿ ಶ್ರಮಟ್ಟು ಒಂದು ಮಲ್ಪುನಂಚಿನ ಕೆಲಸ ಒಂದು ಒಂಜಿ ವೈಯಕ್ತಿಕ ನೆಲೆಟ್ಟು ಒಂಜಿ ಹೆಚ್ಚಿನ ಒರಿಯಗೆ ದಟ್ಟು ದಾದಾನ ಪ್ರಯೋಜನ ಉಂಡು ಅಲ್ಲ ಲಾಭದ ವಿಚಾರ ಹೆಚ್ಚು ದಟ್ಟು ಶ್ರಮ ಉಂಡು ಆರ್ಥಿಕ ಕ್ರೋಢೀಕರಣ ಆವಡು ಜನಕುಲಿನ ಒಟ್ಟು ಗುಣವಾಡು ಒಂಜಿ ಆತು ಜನತ ಮಾತಿರ್ನಲ್ಲ ಶ್ರಮ ಸೇರ್ನದನ್ನು ಮಲ್ಪೊಳಿ ತಂದ ಉರಿಯಾರ್ದ ಬಿನಿ ಮಲ್ಪುನಂಚಿನ ಸಂಗತಿಲತ್ತು ಅಣ್ಣ ಮಲ್ಪೋಳಿ ದನ್ನು ಮಲ್ತ ತೋಜಾರ ಬಲ್ಲಿದೆ ಮಲ್ಪೋಳಿ ಆ ಮಲ್ಪುನ ಶಕ್ತಿ ನಮಗೆ ಆ ದೇವರು ಕೊಡ್ತಾರೆ ನಮಗೆ ತೋಜಾಯಿನ ನಮ್ಮಡ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದಕ್ಕೆ ಆ ಸಾಮರ್ಥ್ಯ ಎಲ್ಲ ಉಂಟು అయినా ಮಲ್ತ ತೋಜಾನ ಅಂಚಿನ ಕಾಲ ಬೈದಿದ್ದು ನಂಗೆ ನಮಗೆ ವ್ಯವಸ್ಥೆಲ ಪೂರಕವಾದ ಜೋಡಣೆ ಮಾಡ್ತೇನೆ ಏನು ಮಾತೆರೆಗೆಲ್ಲ ಕೈ ಮುಗಿದಕ್ಕೆ ಏನೇ ಐತಿ ತುಳಿ ನಮ್ಮ ಒಂಜಿ ಕಂಬಳ ಮಲ್ಪೆರ ನಮ್ಮ ಮಾತೆರ್ಲ ನಮ್ಮ ಕಂಬಳ ನಮ್ಮ ಮಾತೆರ್ಲ ದೆನ್ನು ಮಲ್ಪೆರ ಪಿದಾಡ್ದು ಎಲ್ಲಿ ಮಾತೆರೆಗಳ ಸಮಾಧಾನ ಮಲ್ಪೆರ 100% ಸಮಾಧಾನ ಮಲ್ಪೆರ ಮಲ್ಲ ಕಾರ್ಯಕ್ರಮ ಅನಾಗ ಸಾಧ್ಯ ಜೊವೇ ಕಾರ್ಯಕ್ರಮ ಮಾಡು ವ್ಯತ್ಯಾಸ ಬರ್ಪು ಅವು ನಮ್ಮ ಇಲ್ಲದ ಕಾರ್ಯಕ್ರಮ ಅನ್ಬಿಡ ನಮ್ಮ ಮನಸ್ಸಿಗೆ ಬರಡು ಆ ರೀತಿಯ ಕೆಲಸ ಮಲ್ತಂದಾಂಡ ಕಂಬಳ ಖಂಡಿತ ಸಕ್ಸಸ್ ಆಪುಂಡು ಸಕ್ಸಸ್ ಬಂಡ ಇಂಚಿನ ಮಾತೆರ್ಲ ಬತ್ತು ಓಡು ಆ ರೀತಿ ಒಂದು ಕಂಬಳ ಮಾಡಿದ್ದಾರೆ
ವ್ಯವಸ್ಥಿತ ರೀತಿಯಲ್ಲಿ ಅಲ್ಲಿ ಆಗಿದೆ. ಅಲ್ಪ ಜಾಮ ಆಪಣಿ ಅಲ್ಪ ವ್ಯವಸ್ಥೆಯಲ್ಲಿ ಇಜ್ಜು, ವಾಶ್ರೂಮ್ದ ವ್ಯವಸ್ಥೆ ಇಜ್ಜಿ, ತಿನಿಯರ ಸರಿ ಇಜ್ಜಿ, ನೀರು ಬರ್ರ ಇಜ್ಜಿ ಇಂಚಿನ ಪೂರ ಆರಬಲ್ಲಿ ಮಾತ ವ್ಯವಸ್ಥೆ ಎಲ್ಲ ತಿಕ್ಕೊಡು ಪೊರ್ಲುಡಾಗಲಿ ಇಲ್ಲದಾಗಲ ಕಂಬಳ ನೋಡಿದ್ದೀವಪ್ಪ, ಏನು ತೊಂದರೆ ಅಲ್ಲ, ಒಳ್ಳೆ ರೀತಿಯಲ್ಲಿ ಅವರು ಆಯೋಜನೆ ಮಾಡಿದ್ದಾರೆ. ಆಗ್ಬೋದು ಇವರು ಈ ರೀತಿ ಮಾಡಿದಾರಲ್ಲ, ಈ ಪಾತ್ಯರ ಬತ್ತನ ಮಾತ್ರ ಎಂಗಳಿಗೆ ಲಾಸ್ಟ್ ತಿಕ್ಕನ ಧನ್ಯತಾ ಭಾವ, ನಮಗೆ ಹೆಮ್ಮೆ, ನಂಗೆ ಹಿರಿಮೆ ಐಕೆ ಪೂರ ನಮಗೆ ತಿಕ್ಕೊಡು ನಾನಂದು ಒರಿಯಾಗ ತಿಕ್ಕುನ ಮತ್ತು ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಗೆ ತಿಕ್ಕುನ ಅಂಚಿನ ನಮ್ಮ ನಾತೆಲ್ಲ ದೆಟ್ಟು ಪಾಲುದಾರರು ನಮ್ಮ ಮಾತ ಕೈ ಜೋಡಿಸಾಯಿಂದಾಂಡ ಒಂದು ಎದುರು ಪೋಪಣ ಏನಿತ್ತಂಡ ಆಗ ಕೈ ಜೋಡಿಸಾಗ ಆಗ ಸಹಕಾರ ಕೊಂಡ ಬೆರಿಸಾಯ ಉಂತಂದಾಂಡ ಖಂಡಿತ ಕಂಬಳ ಪುರ್ಲುಡು ಮಲ್ಪನ ಕೆಲಸ ಹಾಪುಂಡು ಹೆಂಗೆ ಧೈರ್ಯ ಎಲ್ಲ ಉಂಡು. ದಕ್ಷಿಣ ಕನ್ನಡದ ನಮ್ಮ ಮಾತ ಬಂಧುಲು ಪ್ರೀತಿದ ಬಂಧುಲು ಆ ಸಾಮರ್ಥ್ಯನ ತೋಜಾವಣನ್ನು ಬುಡ್ದು ಪಾಟ್ನಾಕ್ಲತ್ತು ಅಕ್ಕಳು ಶಕ್ತಿ ಕೊರಪುನಾಕಲು ಅಕ್ಕಳು ಇನಿಯೇ ತುಲೆ ಕೆಲವು ದಕ್ಕಲು ಸಹಕಾರ ಕೊಡ್ತೇವೆ, ವೇದಿಕೆಯಲ್ಲಿ ಕೆಲವು ಸಹಕಾರನ ಪುರ ಕೊರಪುನ ಕೆಲಸ ಎಲ್ಲ ಆತ. ಖಂಡಿತ ಪುರ್ಲುದ ಕಂಬಳನ್ನು ಮಲ್ತು ತೋಜಾವಣ ಅಲ್ಪ ನಂಗೆ ದಕ್ಷಿಣ ಕನ್ನಡ ಉಡುಪಿ ತುಳು ಬಾಂಧವ್ಯರು ಈ ಭಾಗದ ಮಾತ ಬಾಂಧವರೆಲ್ಲ ಸಹಕಾರ ಮಲ್ಪೇರು ಅನ್ಪ ನಂಬಿಕೆ ಉಂಟು. ಎಸ್, ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಮಾತೇನಲ್ಲ ಒಂದು ಪ್ರಯತ್ನ ಮಾತೇನಲ್ಲ ಸಹಕಾರ ಡಿ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಪನ್ಪಿನ ಪುದಾರಡೆ ನಡಪುಂಡು ಯಶಸ್ವಿ ಆವಡನ್ನು ಪಂದು ಎಂಕ್ಲನ ಹಾರೈಕೆ. ಥ್ಯಾಂಕ್ ಯು ಮಾಹಿತಿ ಕೊರ್ನೇಕಾಗ. ಎಸ್, ಒಂದು ನಮ್ಮ ಬೆಂಗಳೂರದ ಅರಮನೆ ಮೈದಾನ ನವೆಂಬರ್ 24, 25, 26 ತಾರೀಕಿಗೆ ನಡಪುನಂಚಿನ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಪನ್ಪಿನಂಚಿನ ಪುಗರ್ತಡ್ ನಡಪಿನಂಚಿನ ಕಂಬಳದ ಬಗ್ಗೆ ಇಟ್ಟು ನೆತ್ತ ಮುಖ್ಯವಾಯಿನ ಒಂದು ಆಯೋಜಕರಾಯಿನಂಚಿನ ತನ್ನ ನೆತ್ತ ರುವಾರಿಂದ ಪನೊಲಿ ಪುತ್ತೂರದ ಶಾಸಕರಾಯಿನಂಚಿನ ಅಶೋಕ್ಕುಮಾರೈ ಪನಂಚಿನ ಪಾತೆರ ಪಂಡೇರು ಎಂಚಪುರ ವ್ಯವಸ್ಥೆ ಮಂತದ ದಾದಾಪುರ ವ್ಯವಸ್ಥೆ ಮಂತದ ದಾದಾಪುರ ಕಾರ್ಯಕ್ರಮಗಳುಲ್ಲ ದಾದಾಪುರ ವಿಶೇಷತೆಲ್ಲ ಪಂದು. ಸೊ 24, 25, 26 ತಾರೀಕಿಗೆ ಇಡೀ ದೇಶನೇ ತೆರೆದು ತೂಪನಂಚಿನ ಕಂಬಳ ಖಂಡಿತವಾದ್ಲ ಬೆಂಗಳೂರು ನಡಪುಂಡು. ಈ ಮೂಲಕ ನಮ್ಮ ತುಳುನಾಡದ ಒಂದು ಪಾರಂಪರಿಕವಾಯಿನ ಜಾನಪದ ಕ್ರೀಡಾ ಏನಂಚಿನ ಕಂಬಳದ ಪೆರ್ಮ ಇಡೀ ಲೋಕಗೂ ಪುಗರ್ತೆ ಆಯ್ತಾ ಪಸರುಂಡು ಪನೊಂದು ಈ ಕಾರ್ಯಕ್ರಮ ಯಶಸ್ವಿ ಆವಡ ಮನ್ಪಿನ ಒಂಜಿ ಹಾರೈಕೆಯನ್ನು ಮಂತೊಂದುಲ್ಲ. ಸುಧಾಕರ್ ಪಾಟೀಲ್ನೊಟ್ಟಿಗೆ ಗೌತಮ್ ಶೆಟ್ಟಿ, ಸುದ್ದಿ ನ್ಯೂಸ್, ಬೆಂಗಳೂರು. Navrathan Electrical and Plumbing, wholesale dealers in electricals, plumbing, hardware, home appliances, sanitary, LED lights and electronics. All brands electronics and electrical items are under one roof. Navrathan Electrical and Plumbing, opposite Sachin Traders, Main Road, Darbe, Puttur. Contact 8105973951, 9481644951. 9663814451, 08251 200 551.